ಏತ್ ಬೇಗ ಅಂತಿ. ಕೊರ್ಪುನ. ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಎಂಚೊಲ್ಲಾರ್ ಪೂರ? ಮಾತೆರ್ಲ ಹುಷಾರುಲ್ಲಾರಂದು ಎನ್ನುವೆ. ಬರ್ಸ ಪೂರ ಎಂಚ ಉಂಡು ನಿಕ್ಲೆನಂಚಿ? ನಮ್ಮಂಚಿ ಬರ್ಸನೆ ಬರೋಂದುಂಡು. ಇತ್ತೆ ಕಾಂಡೆ ಲಕ್ಕಿ ಕೂಡ್ಲೆ ಯಾನ್ ದಿಕ್ಕೆಲ್ದಡೆಗೆ ಬರ್ಪುಂಡು. ಸೂ ಮಲ್ಪರ ಆತ್ ಚಳಿ ಇಪ್ಪುಂಡು, ತಂಡಿ ತಂಡಿ ತಂಡಿ. ಎಂಕ್ಲೆ ಇಲ್ಲದ ನೆಲ ಕೂಡ ಫುಲ್ ಚಂಡಿ ಆತುಂಡು ಗೊತ್ತಾಂಡ. ಒಂಥರ ಪಸೆ ಬತ್ತಿಲೆಕ್ಕ ಆತ್ ಇಪ್ಪುಂಡು ನೆಲಲ. ಅಂಚಾದ್ ಫುಲ್ ಚಳಿ ಆಪುಂಡು ಮೂಲು. ಅಂಚಾದ್ ಕಾಂಡೆ ಲಕ್ಕುದು ದಿಕ್ಕೆಲ್ ಒರ ಸೂ ಮಲ್ತ್ ಒಂತೆ ಪೊರ್ತು ಚಳಿ ಕಾಯಿಪುನನೆ ಬೇಲೆ ಇತ್ತೆ ಏಪಲ ಎಂಕ್. ಕಾಂಡೆ ಲಕ್ಕುದು ಇಜ್ಜಿಂಡ ಫಸ್ಟ್ ತಿಂಡಿ ಮಲ್ಪರೆ ಪೋಪೆ. ಬಟ್ ಇತ್ತೆ ಚಳಿ ಕಾಯಿಪುನನೆ ಬೇಲೆ, ಆತ್ ಚಳಿ ಇಪ್ಪುಂಡು ಮೂಲು. ಶೆಕೆತ ಟೈಮುಡು ಆತೇ ಶೆಕೆ ಇಪ್ಪುಂಡು, ನಿಕ್ಲೆಗ್ ಗೊತ್ತುಂಡತ್ತೆ. ಶೆಕೆತ ಟೈಮುಡು ಅಂತೂ ನಮಕ್ ದಿಕ್ಕೆಲ್ದ ಕೈತಡೆ ಪಾರನೆ ಆಪುಜಿ. ಈ ಟೈಮುಡು ಮಾತ್ರ ದಿಕ್ಕೆಲ್ದಂಚಿ ಪಾಯರೆ ಎಂಕ್ಲೆಗ್ ಪ್ರೀತಿ ಪಂಡ ಮೋಕೆ ಬರ್ಪುಂಡು. ಇಜ್ಜಿಂಡ ಏತ್ ನೆರ್ಪ ಈ ಶೆಕೆಗ್, ಏರಪ್ಪ ಈ ದಿಕ್ಕೆಲ್ಗ್ ಸೂ ಪೊತ್ತವೆರ್ ಪಂಡುದು. ಅಂಚ ಒಂಚೂರು ಚಳಿ ಪೂರ ಕಾಯ್ತಾದ್ ಇನಿ ತಿಂಡಿಗ್ ಯಾನ್ ಕೋಡೆ ಅರಿ ಪಾಡ್ದಿಜ್ಜಂಡ್, ಕರೆಂಟ್ ಪೂರ ಪೋಂಡ ಪಂಡುದು. ಅಂಚಾದ್ ಸಿಂಪಲ್ ಆದ್ ತಿಂಡಿ ಮಲ್ಪುಗ ಪಂಡುದು ಅರಿತ ಪೊಡಿಲ ಬೊಕ ಗೋಧಿದ ಪೊಡಿಲ ಮಿಕ್ಸಿಡ್ ಕಡೆದು, ಬೊಕ ಐಕ್ ಒಂಚೂರು ನೀರುಳ್ಳಿ ಬೊಕ ಕೊತ್ತಂಬರಿ ಸೊಪ್ಪು, ಉಪ್ಪು ಪಾಡ್ದು, ಒಂಚೂರು ಸೋಡಾ ಪುಡಿ ಪಾಡ್ದು ಇಂಚ ಮೈತ್ ಬುಡ್ಪುನೆ ಯಾನ್. ಸುಲಭ ಆಪುಂಡು ತಿಂಡಿ, ಬೇಗಲ ಆಪುಂಡು. ಉಂದು ಚಟ್ನಿ ದೊಟ್ಟುಗು ಪೂರ ಲಾಯ್ಕ್ ಆಪುಂಡು. ಮಾತ್ರ ಬೆಚ್ಚ ಬೆಚ್ಚ ತಿನೊಡು ಅವೆ, ಚೌಲಿ ಆಂಡ ಎಡ್ಡೆ ಆಪುಜಿ. ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ. ಅರಿತ ಪೊಡಿ, ಗೋಧಿದ ಪೊಡಿ ಬೊಕ ಒಂಚೂರು ಉಪ್ಪು ಪಾಡ್ದು ಮಿಕ್ಸಿಡ್ ಕಡೆಯೊಡು. ಬೊಕ ಐಕ್ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಬೋಂಡ ಕಾಯಿ ಮುಂಚಿ, ಕ್ಯಾರೆಟ್ ಉಂದು ಪೂರ ಸೇರ್ಸವೊಲಿ ನಿಕ್ಲು. ನಾವು ಪೂರ ದಾಲ ಮಲ್ಪೆರೆ ಪೋತುಜಿ, ಖಾಲಿ ಈತೆ ಮಲ್ತಿನಿ. ಬಟ್ ಚಟ್ನಿ ದೊಟ್ಟುಗು ಮಸ್ತ್ ಲಾಯ್ಕ್ ಆಪುಂಡು, ಒರ ಟ್ರೈ ಮಲ್ತ್ ತೂಲೆ. ಬಾ ಕೃಷ್ಣ, ಕೃಷ್ಣ, ಕೂಲಿ ದೆಕ್ಕ. ಕೃಷ್ಣ, ಅಲ್ಲಜ್ಜು. ದೂರ ದೆತ್ತುಂಡು ಪುನ. ನಿಲ್ಲ. ಹಾ, ಲೆತ್ತೊಂದು ಪೋಪೆ, ಇಂದ ತಗೊಂಡು. ಕೂಲಿ ದೆಕ್ಕಂದೆ ಟೇಸ್ಟ್ ತೂವರ ಬಲ್ಲಿ. ಮಾತೆರೆಗ್ಲಾ, ಇನಿ ನಮ್ಮ ಇಲ್ಲಲ್ ರಡ್ಡ್ ಜೋಕುಲ ಉಲ್ಲೆರ್. ಬರ್ಸದ ಲೆಕ್ಕಡ್ ರಜೆ ತಿಕ್ಕುದುಂಡು. ಅಂಚ ಇನಿ ರಜೆ. ಬೊಕೊಂಜಿ ವಿಷಯ ಗೊತ್ತುಂಡ? ಬರ್ಸಗ್ ರಡ್ಡ್ ದಿನ ಎಂಕ್ಲಂತ ಬಾರೆ ಫುಲ್ ಜರಿದ್ ಪೋತುಂಡು. ತೋಜವೆ ನಿಕ್ಲೆಗ್ ಬೊಕ್ಕ ಯಾನ್ ಪೂವ ಪನ್ನೆದ. ರಂಜು ಅಣ್ಣೆಲ ಬೇಲೆಗ್ ಬೈದೆರ್. ಆಂಡ ಒಂತೆ ತಿಂಡಿ ಮಲ್ತಿತ್ತೆನ, ಐಟ್ ಬೊಕ ಇತ್ತೆ ಕುಡ ಚಪಾತಿ ಮಲ್ತೆ ಅಕ್ಲೆಗ್. ಅಕ್ಲು ಬರ್ಪೆರಂದ್ ಗೊತ್ತಿಜ್ಜಂಡತ. ಅಂಚ ಫುಲ್ ಪಂಡ ಫುಲ್ ಬಾರಿ ಜರಿದಿನಿ. ಯಾನ್ ಆ ಮಡಲ್ ಪೂರ ಕಂಡ್ರೆ ಪೋಪೆತಿಲ್ಲ ಉಲಾಯಿ ಐಟ್ ಪಾರೆನೆ ಆಪುಜಿ, ಫುಲ್ ಉಂದಾತುಂಡು. ಆತ್ ಬರ್ಸಗ್ ಅವು ಮಣ್ಣೆ ಆತ, ಫುಲ್ ಜರಿದುಂಡು. ಅಂಚ ಇನಿ ಚಿಕನ್ ಕಂಡ್ರೆ ಪಂಡೆ ಯಾನ್. ಎಂಕ್ಲಂಡಲ ಕೋಡೆ ಮಾಮನಡೆಗ್ ಪೂರ ಪೋದಿತ್ತ. ಗಮ್ಮತ್ ಇತ್ತುಂಡು ಕೋಡೆ. ಪೊಸ ಇಲ್ಲ್, ಕೇರಳ ಸ್ಟೈಲ್ ಇಲ್ಲುಂಡತೆ, ಅಲ್ಪ ಇಲ್ಲ್ ಕಟ್ದ್ ಒಂಜಿ ವರ್ಷ ಆದಿತ್ತುಂಡು. ಅಂಚ ನೈಟ್ಲ ಇತ್ತೆರ್, ಅಂಚ ಅಡೆ ಪೋದಿತ್ತ. ಅಂಚ ಬರ್ಸಲತ ಮಾಮಿಗ್ಲ ಪ್ರಾಯ ಪೋನಗ ಅಂಚನೆ ತೇಜಾನಗ ದಾದಾಂಡಲ ತಿನ್ಕ ದಪ್ಪುನಂಚ ಚಿಕನ್ ಕಂಡ್ಲೆ ಪಂಡ. ಅಂಚ ಚಿಕನ್ ಕಂಡ್ರೆ ಪ್ರಜ್ಜುನ್ ಕಡ್ಪುಡ್ದೆರ್. ಚಿಕನ್ ಮಲ್ಪೊಡು. ಚಿಕನ್ ಮಲ್ಪೊಡು, ಚಿಕನ್ ಸಾರ್ಲ ಬೊಕ ಎಂಚಿನಾಂಡಲ ಸ್ಪೆಷಲ್ ಮಲ್ಪುಗ ಅಂದುಲ್ಲೆ ಚಿಕನ್ ದ. ತುಕ ದಾದನ ಟೈಮ್ ತಿಕ್ಕೊಡತ. ಐಕ್ಲ ಬೇಲೆನೆ ಆತಿಜಿ, ಲೇಟ್ ಲಕ್ಕಿನ ರಜೆತ ಅಂಚ. ಓಕೆ, ಇತ್ತೆ ಪೋಯಿ ಬಲೆ. ಒಂಚೂರು ಮೊಬೈಲ್ ಚಾರ್ಜ್ ದೀಪೆನ, ಕ್ಲೀನಿಂಗ್ ಶುರು ಆವೊಡು. ಕಿಚನ್ ಕ್ಲೀನಿಂಗ್ ಪೂರ ಆದ್ ಬೊಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಎನ್ನ ಬೇಲೆ ಆನಗ ಕೃಷ್ಣ ಪನೊಂದಿತ್ತೆ, ಎಂಕ್ ಗೊಬ್ಬೆರೆ ಏರ್ಲ ಇಜ್ಜೆರಮ್ಮ ಅಂದ್. ಐಕ್ ಬೊಕ ಯಾನ್ ಪೋಯೆ, ಯಾನ್ಲ ಇಲ್ಲ ಗೊಬ್ಬುಗ ಬಲ ಪಂಡುದು. ಹನಿ ಆಲ್ ದಾದನ ಬರಯೆರೆ ಇತ್ತೆ. ಅಂಚಾದ್ ಆಯಗ್ ಅಂಚನೆ ಒರ ಒರ ಉರು ಆಯೆರೆ ಉಂಡು, ಶ್ಯೆ ಏರ್ಲ ಇಜ್ಜತ್ತ ಗೊಬ್ಬೆರೆ ಎಂಕ್ ಇಂದ್. ಪಂಡ ಮಲ್ಲಕ್ಲು ಪೂರ ಕಾಲೇಜ್ ಪೂರ ಪೋಪೆರತ್ತ. ಇತ್ತೆ ಬಯ್ಯನಗ ಅಕ್ಲು ಕ್ರಿಕೆಟ್ ಗೊಬ್ಬೆರೆ ಪೋಪೆರ್, ಉಂಬೆಗ್ ಪೋಯೆರೆ ತಿಕ್ಕುಜಿ ಬರ್ಸದ ಟೈಮ್ ಪೂರ ಅಂಚಾದ್. ಇಂದೆ ಮುಲ್ಪಿತ್ತೆ ಒಂದು ದೀತತ ಇಂದೆ ನಿಂಚಾನ್ ಪೋಡು. ಇಂದೆಕ್ ತಾಗ ದಿಂಡ ಉಂಟು ತಾಗನು ಇಂಚ ಮಾಡ್ಬೇಕು. ಕುಡಾರ. ಫಸ್ಟ್ ಗ್ಯಾನ್ ಚೂರಿ. ಕೃಷ್ಣ ವಿನ್. ಗೀಯರೆ ತುಂಡು. ದಿಲ ದಿಲ, ಬೇಗ ಬೇಗ ಬೇಗ. ಅಂಚ ಮಾಡ್ಬಾರತ. ಸ್ಟ್ರೈಟ್ ದಿವಡತ್ತ. ಆಹಾ, ಏ ಸ್ಟ್ರೈಟ್ ದಾಗ್ತಂಡು. ಇತ್ತೆ ಸ್ಟ್ರೈಟ್ ರಡ್ಡಿ ಜನಲ ವಿನ್ ಇತ್ತಿಂಚ ದೀಪುನು. ಅವು ಸರಿಗೆ ಬರೋದು ಅಂಚಿಂಚ ಆಯರೆ ಬಲ್ಲೆ ಅವು. ಎಂಕ್ ಮಾಡ್ರಿ ಇಜ್ಜ. ಕೃಷ್ಣ. ಒಂತೆ ಪೊರ್ತು ಗೊಬ್ಬುದು ಬೊಕ ಗೊಬ್ಬರ ಗೊಬ್ಬುದು ಪೂರ ಆದ್ ಆಯನೊಟ್ಟುಗು ಬೊಕ ಕಜಿಪು ಮಲ್ಪರ ರೆಡಿ ಮಲ್ತೆ. ಪ್ರಜ್ಜುನ್ ಕಟ್ಬಿಡ್ದಿತ್ತೀನಿ ಚಿಕನ್ ಕಂಡ್ರೆ ಒಂಬೆ ಪೋತಿನಾಯೆ ಉಲ್ಲೆನ ಏತ್ ಪೊರ್ತು ಬರಿಯರ ಎಂಕ್ಲೆ ಪೋಡಿಗೆ ಆತುಂಡು ಬರ್ಸ ಬೇತೆಂಬಿ ವಾ ಊರುಗು ಪೋತೆ ಸ್ಕೂಟಿ ಪತ್ತೊಂದು ಪೋಡಿಗೆ ಆದಿತ್ತುಂಡು. ಬೊಕ ಬತ್ತೆ ಅವ್ಲು ಪಂಡ ಚಿಕನ್ ಆನಗನೆ ಲೇಟ್ ಆದಿತ್ತುಂಡು ಎಂಕ್ಲೆಗ್ ಒರ ಪೋಡಿಗೆ ಆತುಂಡು ವನಜಕ್ಕನ ಇಲ್ಲಡೆ ಬೈದಿತ್ತೇರು ಪ್ರಜ್ಜು ಬತ್ತಿಜನ ಪಂಡುದು ಅಂಚ ಪೋಡಿಗೆ ಕಟ್ಟಾದಿತ್ತೆ ಪ್ರಜ್ಜು ಎಂಕ್ಲೆನ್. ಬೊಕ ಬತ್ತುದಾಯಿ ಕೂಡ್ಲೆ ಚಿಕನ್ ಸಾರ್ಲ ಬೊಕ ಒಂತೆ ಚಿಲ್ಲಿ ಮಲ್ತೆ ಒಂತೆ ಯಾನ್ ಅವು ರೆಸಿಪಿನ್ ಉಂಡತೆ ಚಿಲ್ಲಿದ ಕನ್ನಡ ಚಾನಲ್ಡ್ ಪಾಡ್ದೆ ತೂವನ್ನಕ್ಲು ತೂಲೆ ನೆಟ್ಟಿಲ ರೆಸಿಪಿದ ಪಾಡೊಡ ಬೊಡ್ಚಂದ್ ಕಮೆಂಟ್ ಮಲ್ತ್ ಪನ್ಲೆ ದಾದ ರಡ್ಡೆಕ್ಲ ರಡ್ಡಿಟ್ಲ ಬೊಡ್ಚಿಂದ ಆಪುಂಡು ಎಂಕ್ ಪಂಡ ಐಟ್ಲ ನಿಕ್ಲು ತೂಪರತೆ ಕೆಲವೇರ್ ಪೂರ. ಸೊ ನೆಟ್ಲ ರೆಸಿಪಿದ ಪಾಡ್ಲೆ ಪಂಡ ನೆಕ್ಸ್ಟ್ ವೀಡಿಯೋಡೆ ಪಂಡ ರೆಸಿಪಿ ಮಲ್ತುಂಡ ಪಾಡುವೆ ಓಕೆನಾ. ರಡ್ಡೆಟ್ಲ ಬಂಗ ಆಪುಂಡು ಪಂಡ್ರ ಮಸ್ತ್ ಉದ್ದ ಟೈಮ್ ಪೋಪುಂಡು ದೈಕೋಸ್ಕರ ರೆಸಿಪಿ ಬೋಡಾಂಡ ಒಂದೊಂಥರ ಗ್ರೀನ್ ಡ್ ಮಲ್ತಿನಿ ಯಾನ್. ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಪೂರ ಪಾಡ್ದು ಚಿಲ್ಲಿ ಮಲ್ದೆ ಐನ್ ಕನ್ನಡ ಪಾಡ್ದೆ ಚಾನಲ್ಡ್ ತೂವನ್ನಕ್ಲು ತೂಲೆ ಓಕೆನಾ. ಒಂಥರ ಡಿಫ್ರೆಂಟ್ ಸ್ಟೈಲ್ಡ್ ಆಪುಂಡು ಪಂಡುದು ಬೊಕ ಒಂಥರ ಬೇತೆ ಟೇಸ್ಟ್ಲ ಬರ್ಪುಂಡು ಉಂದು ಮಾಮೂಲಿ ಟೇಸ್ಟ್ ಇಡ್ದು ಎಂಕ್ಲೆ ಇಂಚ ಚಿಕನ್ ಚಿಲ್ಲಿ ಮಲ್ಪುವ ಐಡ್ದ್ ಒಂಚೂರು ಚೇಂಜ್ ಆಪುಂಡು ಇಂಚ ಮಲ್ತಿನಿ ಯಾನ್. ಹನಿಲ ಪನೊಂದಿತ್ತಲ್ಲ ದಾದಂಡ ಸ್ಪೆಷಲ್ ಮನ್ಪುಲೆಂದ್ ಬಟ್ ಅಲೆ ಜ್ವರಕ್ ದಾಲ ತಿನಿಯರ ಆವೊಂದಿಜ್ಜಂಡ್ ಚಿಕನ್ ಮಲ್ತುಂಡಲ ಆತ್ ಇಷ್ಟ ಆವೊಂದಿಜ್ಜಂಡ್ ಅಲೆಗ್. ಬೊಕ ಬೇಲೆಗ್ಲ ಇತ್ತೆರತ್ತೆ ಅಂಚಾದ್ ಮಲ್ತಿನಿ ಯಾನ್ ಚಿಕನ್ ಬೊಕ ಮಾಮಿಗ್ಲ ಒಂತೆ ಆವಡತ ಪಂಡುದು ಮಲ್ತೆ. ಆಲ್ ಒಂಜಿ ದಿನ ತಿನ್ಪೊಲತ್ತೆ ಹನಿ ಇತ್ತೆ ಬಾಯಿಲ ಚೂರು ಜ್ವರ ಬತ್ತುದು ಚಪ್ಪೆ ಅಂದ್ ಪೂರ ಪಂತಲ್ ಅಂಚಾದ್ ಓಕೆನಾ. ನಾವು ಅಟಿಲ್ದ ಆವನಡ್ ಬೊಕ್ಕ ನಿಕ್ಲೆಗ್ ಯಾನ್ ಬರೆತಲ್ಪ ಪೋದು ತೋಜವೆ ದಾದ ಪೂರ ಆತುಂಡು ಪಂಡುದು. ಅಂಚನೆ ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ರಡ್ಡ್ ಚಾನಲ್ಡ್ಲ ತೂವೊಂದುಲ್ಲೆರ್ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಈ ಚಾನಲ್ನ್ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ. ಅಂಚನೆ ಶೇರ್ ಮನ್ಪುಲೆ ಓಕೆನಾ. ಬೇಗ watch time complete ಆವಡ್ ನಲ್ಲೇನ 2000 watch time complete ಆವಡತ್ತೆ ಆತಿಜ್ಜಿ ಆಯಿನಾತ್ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ದಾದ ಪಂಡ ಪೊಸ ಚಾನಲ್ ಅತ್ತೆ ಏರೆಗ್ಲ ಗೊತ್ತಿಪ್ಪುಜಿ ಅಂಚಾದ್. But thank you so much ಮಾತೆರೆಗ್ಲ ಕನ್ನಡಡ್ಲ support ತೂವೊಂದುಲ್ಲೆರ್ ಅಂದ್ ಗೊತ್ತೆಂಕ್ ಕನ್ನಡಡ್ಲ. ಅಂಚನೆ ತುಳುಟ್ಲ ಆಲ್ಮೋಸ್ಟ್ ಮಸ್ತ್ ಜನ ತೂವೊಂದುಲ್ಲೆರ್ ಮಸ್ತ್ ಖುಷಿ ಆಪುಂಡು. ಎಂಕ್ಲೊಂಜಿ ಬಂಗ ಬತ್ತಿನೆಕ್ ಒಂಜಿ ಫಲ ಅಂದ್ ತಿಕ್ಕುನಗ ಖುಷಿ ಆಪುಂಡು ಅತೆ ಈತ್ ಬಂಗ ಬತ್ತುದು. ಬೊಕ ಯಾನ್ ನೆಟ್ಟಿಲ್ ದಾಯೆಗ್ ಮಲ್ತೊಂದುಲ್ಲೆ ಪಂಡ ತುಳುಟ್ಟು ಸೇಮ್ನ್ ನಿಕ್ಲು ಪನೊಂದಿಪ್ಪರ್ ತುಳುಟ್ಟು ಮನ್ಪುಲೆಕ ಐಕದ ಎಂಕ್ ಬಂಗ ಆಂಡಲ ಮಲ್ಲ ಇಜ್ಜಿ ಪಂಡುದು ಯಾನ್ ರಡ್ಡ್ ರಡ್ಡ್ ಇಟ್ಲ ಸೇಮ್ ವೀಡಿಯೋ ಪಾಡೊಂದುಲ್ಲೆ. ನಿಕ್ಲ ಸಪೋರ್ಟ್ ಇಂಚನೆ ಇಪ್ಪಡ್. Thank you so much ಮಾತೆರೆಗ್ಲ. ಅಂಚನೆ ಎಂಕೊಂತೆ ಬೇಳೆ ಸಾರು ಮಲ್ತೊಂಡೆ ನಿಂಬೆ ಪುಳಿತ ಉಪ್ಪಡ್ಲ ಉಂಡು ಎಂಕ್ ಯಾವುಂಡು ಈತ್ ಕುಡ ಬೇತೆ ದಾದಾಂಡಲ ಮಲ್ಪೆರೆ ಪೋಂಡ ಕುಡ ಟೈಮ್ ಆಪುಂಡು ಪಂಡುದು ಬೇಳೆ ಸಾರು ಒಂಜಿ ಮಲ್ತೊಂಡೆ ಬೊಕ ಎಲ್ಲೆ ಕಾಂಡೆ ತಿಂಡಿಗ್ಲ ಆಪುಂಡು ಅತೆ ಇತ್ತುಂಡ ಅಂಚಾದ್. ಬೊಕ ಪನ್ನೀರ್ ಇತ್ತುಂಡು ಪನ್ನೀರ್ ಮಲ್ಪೆರೆ ಪೋಯಿಜಿ ನಾನ್ ಒರ ದಾದಾಂಡ ಮಲ್ಪುಗ ಪಂಡುದು ಬೇಳೆ ಸಾರ್ಲ ಉಪ್ಪಡ್ಲ ಇತ್ತುಂಡ ರಡ್ಡ್ ಗಟ್ಟಿಡೆ ಉಣೊಲಿ ದಾದ ಪನ್ಪರ್. ಅಂಚನೆ ಮಸ್ತ್ ಜನ ಕೇನೊಂದಿತ್ತರ್ ಕೆಲವೆರ್ ಕುಡ ಕುಡ ಕೇನೊಂದಿತ್ತೆರ್ ದಾಯೆ ನಾನ್ ವೆಜ್ ಬುಡ್ತುನ ಪಂಡುದು. ಯಾನ್ ಎಂಕ್ ದುಂಬೆ ನಾನ್ ವೆಜ್ ಪಂಡ ಇಷ್ಟ ಇಜ್ಜಾಂಡ್ ಬೊಕ ಕೃಷ್ಣನ ಚೂರು ಭಕ್ತಿ ಬತ್ತಿ ಬೊಕ ನಾನ್ ವೆಜ್ ಬುಡ್ನಿ. ಕಜಿಪು ಪೂರ ಆದನಗ ಎನ್ನ ಮಗೆ ಕಾಂಡೆದ ಅಡ್ಡೆ ತಿನ್ನೊಂದುಲ್ಲೆ ಆಯೆ ಗೊತ್ತುಂಡತ್ತೆ ನಿಕ್ಲು ಎಂಚಿನ ಕಜಿಪು ಇತ್ತುಂಡಲ ಆಯೆ ಕೋರಿದ ಒಗ್ಗರಣೆ ಪಾಡ್ನೈನ್ ಮಾತ್ರ ತಿನ್ಪುನು ಬೇತೆ ಒವ್ಲ ತಿನ್ಪುಜಿ ಆಯೆ ಖಾರದ ಪೂರ. ಇತ್ತು ಪೂರ ಮಗ್ರದುಂಡು ಸುಜಿನ. ತೂಯರತ ಇಂಚ ಆತುಂಡು ಪಂಡುದು ಇಂಚಿ ಸೈಡ್ ಅಂತು ಫುಲ್ ಕ್ಲೋಸ್ ಆತುಂಡು ನಿಕ್ಲು ತೂದಿಪ್ಪರೆ ಯಾನ್ ಮಡಲ್ ಪೂರ ಕಂಡ್ರ ಪೋಪುನ ನೆಟ್ಟೇನೆ ಎಂಕ್ ಅವ್ವೆ ಆಂಡ್ ಯಾನ್ ಓಲ ಬೊಕ್ಕ ಮಡಲ್ ಕಂಡ್ರಾಗ ಪೋನಗ ಬೂರ್ದಿತ್ತುಂಡ ಇಂಚ ಆತುಂಡು ಐಟ್ ತಿಕ್ಕೊಂದೊಡಾತೆ. ಬೊಕ ಮಣ್ಣುಲ ಅತೆ ಅಂಚಿ ಸೈಡ್ ಅಂಚಾದವು ಬೂರ್ದಿನಿ ಬೊಕ ಮಿತ್ತ್ ಸೈಡ್ಲ ಉಂಡು ಮಿತ್ತ್ ಸೈಡ್ ಡ್ಲ ಬರೆತಲ್ಪ ಬೂರ್ದುಂಡು. ಬೊಕ ಇತ್ತೆ ದಾದ ಗೊತ್ತುಂಡು ಎಂಕ್ಲ್ನಲ ಮಣ್ಣುದ ಗೋಡೆ ಇಲ್ಲದ ಅವ್ಲ ಪೋಡಿಗೆ ಆಪುಂಡಂತೆ ಬರ್ಸದ ಟೈಮ್ ಡ್ ಫುಲ್ ಅಡಿ ಪೂರ ಪಸೆ ಬತ್ತಿಪ್ಪುಂಡು ಒಂಥರ ಪೋಡಿಗೆನೆ ಆಪುಂಡು. ಬಟ್ ದಾದ ಮಲ್ಪುನು ದಾಲ ಆವಂದುಂದು ಒಂಜಿ ಹೋಪು ಇಲ್ಲ್ ಗಟ್ಟಿ ಉಂಡು ಉಂದು ಪಂಡ ಫುಲ್ ಅವ್ಲು ಗರೆತ್ತುದ್ನತೆ ಅಪಗ ತೋಟ ದೀವರ ಅಂಚಾದ್ ಬೂರ್ದಿನವು. ಬೇಲೆ ಮುಲು ನಿಕ್ಕದಾಯ್ತ ಬೇಲೆ ಮುಲು ಹಾ ಆಣಿ ಕೊರ್ರಾನ ಏತು ಮಗರ್ದುಂಡತ ಇಲ್ಲ ಅಂಚಿಡ್ದು ತುಲಿ. ಫುಲ್ ಮಣ್ಣು ಬೂರ್ದುಂಡು ನೆಟ್ಟೆಲ್ಲ. ಓಕೆ, ನೈಟ್ ಬರೋಂದಿತ್ತ ಓಪನ್ ಉಂಟು ಹಿಡ್ದೋಜದೆ ಇತ್ತಿಲ ಜಾರಿ ದಿಂಡು ಓ ನೆಟ್ಟು ನೆಟ್ಟೆಲ್ಲ ಜಾರಿ ದಿಂಡು. ಚಾ ಚಾ ಬಡ್ಚಾ ದೇವ್ರೆ, ನಿನ್ನ ಪ್ಯಾಂಟ್ ಅಂಗಿನ ಅರ್ಧರ ದೂರ ಒಪ್ಪು ನಾನು ಇಂಚಿನಂದು ತೋಟ ತಾಯ್ತು ಬೇಲೆ ಬಾರಿ ಬೇಲೆ ನೀನು ಪಂಡೇರ್ ಹಾಕ್ಲಿ ಬೇಲೆ ಮನ್ಪೆರ ಬಲ್ಲ ಅಂದು. ಅಂದು ಪ್ಯಾಂಟ್ ಇಡ್ಲ ಅಂಗಿ ಉಂಟು. ಕೃಷ್ಣ ಕೆಟ್ಟ್ಯಾ, ಕೃಷ್ಣ ಕೃಷ್ಣ ಕೆಟ್ಟ್ಯಾ. ಅಂಜಿ ಎಡ್ಡೆಗೆ ನೇರು ನೇರು ನಾನು ಬರ್ತೇನೆ. ನಾನು ವೈದ್ಯರಪ್ಪ ಅನ್ನ ಆಟಗಳು ನಲ್ಲ ಜನ ಆಯ್ತಾ. ಓ ರಾಮ, ಪಕ್ಕಡ ರಡ್ಡು ತಿಂತ ಬೇಲೆ ಧರ್ಮ. ಯಾವ ನಾನು ಎಲ್ಲ ಎಲ್ಲ ಓಡಬಾರ್ದು. ಅಲ್ಲೇ ನನ್ನ ಬಣ್ಣ. ಕೃಷ್ಣ ಕೃಷ್ಣ ಬಲ ಚಾಪರ್ಕ. ಹನಿ ಎನ್ನ ವಾಯ್ಸ್ ಸರಿ ಅವಡಮ್ಮ ಚೂರು ಕಷಾಯ ಮಲ್ತ್ ಕೊರ್ಲೆ ಪನೊಡು. ಅಕ್ಲೆ ಸಾಂಗ್ ಪೂರ ಪಂಡ್ರೊಂಡಿಗೆ ಅಂಚಾದ್ ಕಡಕ್ಕುಡ್ ಒಂಜಿ ಎಡ್ಡೆ ಮುಂಚಿದ ಕಷಾಯ ಮಲ್ತ್ ಕೊರಿ ಅವರ ಕಮ್ಮಿ ಆವಡ್ ಪಂಡುಂದು ಖಾರಡ್. ಖಾರ ಇಜ್ಜದ. ಫುಲ್ ಡೇ ಇಂಚನೆ ಪೋಂಡು ಎಂಕಲ್ನ. ಬೊಕ ಕತ್ತಲೆಗ್ ತುಲೆಂಬೆ ಯಾನ್ ಚಪಾತಿ ಮಲ್ಪುನಗ ಉಂಬೆ ರೆಡಿ ಆಪೆ. ಯಾನ್ ಚಪಾತಿ ಮಲ್ಪುವೆ, ಯಾನ್ ಚಪಾತಿ ಮಲ್ಪುವೆ ಅಂದ್. ಯಾನ್ ಚೂರು ಆಯಗ್ ತಮಾಷೆ ಮಲ್ತೆ, ನಿನ್ನ ರೌಂಡುದ ಚಪಾತಿ ಪೋದು ಚೌಕದ ಆತುಂಡತ್ತ ಮಾರಾಯ, ದಾದ ಉಂದು ಪಂಡುದು. ಆತು ಪನ್ನನೆ ಆನಗ್ ಬೆಚ್ಚ ಆಂಡ್. ಉಲಾಯಿ ಪೋದು ಬುಲ್ತೊಂದು ಕುಲ್ಲಿಯೆ, ಎನ್ನ ಚಪಾತಿ ಶೋಕಾತುಜಾ ಶೋಕಾತುಜಾ ಪಂಡುದು. ಯಾನ್ ಕುಸಾಲ್ಗ್ ಪನ್ನಿ, ಆಯೆ ಸೀರಿಯಸ್ ಆದೇ ದೆತ್ತೊಂಡೆ. ಬೊಕ ಪೋದು ತೂಲೆ ಮೂಲು ಮೂಡೆಡ್ ಪೋದು ಕುಲ್ಲೊಂದೆ ಬುಲ್ತೊಂದು ಕೋಪಡ್. ಬೊಕ ಎಂಚ ಆಂಡಲ ಸಮಾಧಾನ ಮಲ್ತೆ. ಸಮಾಧಾನ ಮಲ್ತನಗ ಬೊಕ ಸಮಾಧಾನ ಆಯ್. ಓಕೆ ಪಂಡ ಇನಿತ್ತ ವ್ಲಾಗ್ ಈತೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪರ ಮರಪುಡ್ಚಿ ಪ್ಲೀಸ್. ಆಯ್ನಾತ್ ಸಪೋರ್ಟ್ ಮನ್ಪುಲೆ, ಓಕೆನಾ? ಓಕೆ, ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ವೆ. ಆತ್ನೆಟ ಮಾತೆರ್ಲ ಖುಷಿಯಾದಿಪ್ಪುಲೆ, ಮಾತೆರೆನ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲಾ. ಅಂಚನೆ ಕಮೆಂಟ್ ಮಲ್ತ್ ಪನ್ಲೆ, ಓಕೆನಾ? ಖುಷಿ ಆವೊಂದುಂಡು ವೀಡಿಯೋಸ್ ಪೂರ ಪಂಡುದು.